ಹಾಯ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇತ್ತ ಮೀದು ಬತ್ತಿನಾತೆ ಅಮ್ಮ ಅರಿ ಕಡೆ ಒಂದು ಉಲ್ಲೇರು ಎಲ್ಲ ಕಂಡ ತಿಂಡಿಗೆ ಇಟ್ಟಿಯ ದೋಸೆನಾ ಅಮ್ಮದು ದೋಸೆ ಕಡೆ ಒಂದು ಉಲ್ಲೇರು ಕಲ್ಲಡು ಮಿಕ್ಸಿಡ್ ಕಡೆನೂ ಇರ್ದು ಉರ್ದು ದೋಸೆ ಕಲ್ಲಡ ಕಡೆಯಿಂದ ಟೇಸ್ಟ್ ಜಾಸ್ತಿ ಅಂಚೆಂಗೆ ಕಲ್ಲಡ ಉರ್ದು ದೋಸೆ ಕಲ್ಲಡೆ ಕಡೆಯವನು ಇಂಕ್ ಮುರಾನೆ ಅಜ್ಜಿಲಾರ್ ಪೂರ ಕೋರಿ ತಿಂಚೂರು ಹೀಟ್ ಆತಂಡವೆ ಅಂಚ ಸ್ಕಿನ್ ಫುಲ್ ಡ್ರೈ ಆತಂಡು ಐಕ್ ಬಾರ್ಲಿದ ನೀರು ಪರ್ಕ ಬಂದು ಬಾರ್ಲಿ ಕನದೆ ಅವಿತ ಬೆಚ್ಚ ಮಲ್ತು ಪರೋಡು ಆಯ್ ಬೊಕ್ಕ ಚುರ್ಕುಂಟಾರ್ದಾರೆ ಗುಂಡು ಬೊಕೊಂಜಿ ಬೇಲೆ ಉಂಡು ಅವಿತ ಮಲ್ಪೊಡು ಒಂಜಿ ಕ್ಯಾರೆಟ್ ಕನದೆ ಅವೇನು ಚೂರು ಉಪ್ಪುಡು ಪಾರ್ದಿ ಬರೆಗುಂಡು ಒಂಚೂರು ಉಂಡು ಬಾರ್ಲಿ ಚೂರು ಬಾರ್ಲಿ ಪಾರ್ದು ಅವೇನೊಂಚೂರು ದೆಕ್ಕೊಡು ಚೂರು ಉಪ್ಪು ಪಾಡ್ದಿಂಚ ಬೇರೆಗೆ ದಿವೋಡು ಅವು ಕೊದ್ದಿದ್ದು ಒಂಚೂರು ದಪ್ಪ ಅದಕ್ಕೆ ಒಂಚೂರು ಬೇಯೋಡು ಅವು ಬೇಯ್ತಾಯಿ ಬಕ್ಕವೇನು ಪರೋಡಿ ಬಕ್ಕವೇನು ತಿಂಡ್ರೆಗ್ಲ ಹಾಪುಂಡು ಈತೆ ರೆಡಿ ಆಂಡ್ ಒಂದು ತಿಂಡ್ರೆಗ್ ಉರ್ಪೆಲ್ಲರಿತ ಗಂಜಿದಲ ಕೆಪ್ಪು ಎಡ್ಡೆಪ್ಪು ನಗ್ಗೆರೆಗ್ ಚೂರು ಉಪ್ಪುಲ ಪಾಡೋ ಟೇಸ್ಟ್ ಹಾಪುಂಡು ಗಂಜಿದಲ ಕತ್ತುಂಡು ತಿಂಡ್ರೆಗ್ ತಿಂದು ಖಾಲಿ ಮಾಡ್ತದ್ದು ಬಕ್ಕ ತಿಕ್ಕು ಇಂಕ್ ಮುರನಿ ವ್ಯಾಲೆಂಟೈನ್ಸ್ ಡೇ ದಾದ ಪೂರ ಗಿಫ್ಟ್ ಕೊಡ್ತೇವೆ ಬಂದು ತೋಪವೆ ಗಿಫ್ಟ್ ದಾಲ ಬುರ್ಚಿನ ಪಂದಿತ್ತೆ ಇರೆಗೊಂದು ಸರ್ಪ್ರೈಸ್ ಉಂಡು ಪಂದಿತ್ತೆ ಅಂಚ ನಕಲ್ನಿಲ್ಲ ಪೋದಿತ್ತಿನವಳು ಕಾಂಡೆ ಅನ್ಕೆಂಡೆ ಗಿಫ್ಟ್ ಕೊರ್ರೆ ಪೋಯೆ ಕಾಂಡೆ ಐಕ ಪಂಡೆರಿತ್ತ ಬುರ್ಚಿ ಬಂಡರೆ ಮಸ್ತ್ ಬೇಜಾರಾದಿತ್ತಂಡೆ ಗಿಫ್ಟ್ ಗೆತ್ತೊಂಜರತ ಪಂದು ಏನಾತು ಆಸೆ ಇಟ್ಕೊಳೋದಿತ್ತೆ ಅಂಚ ಗೆತ್ತೊಂಜರ ಪಂದು ಬೇಜಾರಾದಿತ್ತೇನೆ ಒಂಚೂರು ಪುಲ್ತುಲೆತ್ತೆ ಅವಕ್ಕ ಬೈಯಡ್ ಮಸ್ತ್ ಹೆಂಗೆ ಕಾಲ್ ಮಲ್ತೊಂದಿತ್ತೆ ಬಲ್ಲೆ ಪಂದ ಅರ್ಜುರನ್ ಪೋದಿತ್ತೇರು ಅಂಚ ಬತ್ತಿತ್ತು ಚೇರು ಅವಕ್ಕ ಚೂರು ಗರ್ವಡ್ಲೆತ್ತೆ ಬನ್ನಾಗ ಬೈಯಡ್ ಬರ್ನಾಗ ಕೈಟ್ ದದನ ತೊಟ್ಟೆ ಪೂರ ಎತ್ತಂಡು ಟೀಯ ದದನ ಇತ್ತಿಲ್ಲ ಕೆತ್ತಂಡು ಅಂಚ ಬಕ್ಕ ಕೇಕ್ ಅಂತಿತ್ತೇರು ಹೆಂಗೆ ಗರ್ವಡಿತ್ತೆ ಪೋದಿತ್ತು ಜಿ ಅವಕ್ಕೆ ಮಾತೆಲ್ಲ ಎತ್ತೇರು ಬಲ ಇಂದು ಅವಕ್ಕೆ ಪೋಯ ಕೇಕ್ ಕಟ್ಟಿಂಗ್ ಪೂರ ಮಾತ್ರ ಏನದಿತ್ತೆ ಕೇಕ್ ಮಾತ್ರ ಕಂತಿಪ್ಪೇರೆಂದು ಆ್ಯಂಡ್ ಅದೊಂಜಿ ಬಾಕ್ಸ್ ಫಸ್ಟ್ ಒಂಜಿ ಬಾಕ್ಸ್ ಕನತ್ತೇರು ಐಟ್ ಒಂದು ಡೈರಿ ಮಿಲ್ಕ್ ಇತ್ತಂಡು ಡೈರಿ ಮಿಲ್ಕ್ ತೂತು ಖುಷಿ ಅಂದು ಮಸ್ತ್ ಹೆಂಗೆ ಡೈರಿ ಮಿಲ್ಕ್ ಪಂಡ ಇಷ್ಟ ಮಸ್ತ್ ಅಂಚ ಡೈರಿ ಮಿಲ್ಕ್ ಕೊರ್ತಿತ್ತೇರು ಒಂಜಿ ಬೊಕ್ಕೊಂಜಿ ಇದಾದ ಪಂಡ ಪಾನಿಪುರಿ ಕೊರ್ತಿತ್ತೇರು ಪಾನಿಪುರಿ ಇತ್ತಂಡು ಐಟ್ ಪಾನಿಪುರಿ ದಾಯಕ್ ಪಂಡ ಮುರನಿ ಕದ್ರಿ ಪಾರ್ಕ್ ಪೋದಿತ್ತಂಡು ಅವಳು ಪಾನಿಪುರಿ ಬೋರ್ಡ್ ಬಂದಿತ್ತೆ ಫಸ್ಟ್ಗೆ ಒಂದು ಚರ್ಮರಿಗೆ ತಂದು ತಿಂದಿತ್ತೆ ಪಕ್ಕ ಹಂಗೆ ಪಾನಿಪುರಿ ಬೋರ್ಡ್ ಪನ್ನೇಕ್ ಎಂಡೆತ್ತ ದುಡ್ಡಿಜ್ಜಿ ಅಂಚೆ ಪೂರ ಪಂಡೇರು ತಮಾಷೆ ಬಂತೀನಿ ಇಂಕ ಅವು ಬೇಜಾರಾಂಡ ಅಂಚೆ ಬುರ್ಚಿ ಬಂದಿತ್ತೆ ಪಾನಿಪುರಿ ಐಕ್ ಪೊಕ್ಕ ಏಪಲ ಗಲಾಟೆ ಮಲ್ಪನಾಗ ಹಿಂಗೆ ಪಾನಿಪುರಿ ಗೆದ್ದು ಕೊಡ್ತಾರ ಇಂದು ಏಪಲ ಚೊರ ಮಲ್ತೊಂತೆ ಐಕೋಸ್ಕರ ಪಾನಿಪುರಿ ಕಂತು ಕೊರ್ತಿತ್ತೇರು ಐಬಕ್ಕ ಅಂತ ಬರ್ತಾರೆ ಆಯ್ತು ನೆಕ್ಸ್ಟ್ ಕುಡೊಂಜಿ ಗಿಫ್ಟ್ ಬಾಕ್ಸ್ ಕಂತೇರು ಐಟ್ ಒಂದಿತ್ತಂಡು ಒಂದಾದ ಪಂಡ ಒಂದು ಯಾನ್ ಬೊಕ್ಕ ಆರು ಪಂಡು ಒಂದೊಂಜಿ ಗಿಫ್ಟ್ ಕೊಡ್ತೇರು ಆಯ್ತು ನೆಕ್ಸ್ಟ್ ಒಂದು ಕೊಡ್ತೇರು ಒಂದು ಗಿಫ್ಟ್ ಲವ್ ಪಂಡುಂಡತೆ ಅಂಚ ಕೊಡ್ತೇರು ಪಂದೆನ್ನಿತ್ತೆ ಬೊಕ್ಕ ಎಂಕ್ ರಡ್ಡು ದಿನ ಬಿಡ್ತು ಗೊತ್ತಾಂಡು ತಾಯಿಗೆ ಪಂದು ಕೊಡ್ತೀನಿ ಆಲೋಚನೆ ಮಾಡ್ತೆ ಯಾನಾರೆ ಡೇಪಲ ಈರೆಂಗೆ ಟೈಮ್ ಕೊರ್ಪುಜರಿಂದ ಪನೊಂದಿತ್ತೆ ಕಾಲ್ ಮಲ್ತಿನದ 2-3 ಸೆಕೆಂಡ್ ಪೂರ ಪಾತೇರು ಕಟ್ ಮಲ್ತೊಂದಿತ್ತೀನಿ ಐಕ್ ಪನೊಂತೀನಿ ಕೊಂಚ ಮಲ್ಲ ಗಡಿಯಾರ ಕಂತು ಕೊರ್ಪೆ ಪಂದು ಅಂಚ ಒಂದೊಂಜಿ ಗಡಿಯಾರ ಕಂತು ಕೊರ್ತೇರೆ ಟೈಮ್ದ ಅಂಚ ಬೊಕ್ಕ ಐತ ನೆಕ್ಸ್ಟ್ ಎಂಕ್ ಟೆಡ್ಡಿ ಪಂಡ ಮಸ್ತ್ ಇಷ್ಟ ಅಂಚ ಒಂದೊಂಜಿ ಟೆಡ್ಡಿ ಕನತ್ ಕೊರ್ತೇರು ಈತ್ ಕೊರ್ತೇರು ಎಂಕ್ ಅವೇನು ಏನೋ ಇನ್ಸ್ಟಾಟ್ ಪೂರ ತೂ ಒಂದಿತ್ತೆ ಗಿಫ್ಟ್ ಮಾತೆಲ್ಲ ಗಿಫ್ಟ್ ಪೂರ ಕಂತು ಕೊರ್ನಾಗ ಅಯ್ಯೋ ಇಂಚ ಗಿಫ್ಟ್ ಕೊರೋರು ಖುಷಿ ಆಪುಂಡತ್ತ ಅವು ಏತ್ ಮಲ್ಲ ಗಿಫ್ಟ್ ಲಾದಿಪ್ಪಡು ಏತ್ ಕಿನ್ನೆಲಾದಿಪ್ಪಡು
ಅವು ಕಂತು ಕೊರ್ನ ಐಟ್ ಒಂಜಿ ಖುಷಿ ಆಪುನತ್ತೆ ಅವು ಏಪಲ ಪಂಡ್ರೆಗ ಅವು ಒಂದಿನ ಒಂಜಿ ಖುಷಿ ಅಂಚ ಅವು ಯಾನ್ ರಡ್ಡು ದಿನ ಅನ್ಭವಿಸಿದೆ ಬೇಲೆ ದೌಲ ಕುದೊಂದು ಅವೇ ಆಲೋಚನೆ ಮಾಡ್ಕೊಂಡು ಎಂಚ ಗಿಫ್ಟ್ ಕಂತು ಕೊರಿಯರ್ ಅವು ಮೂಮೆಂಟ್ಸ್ ಪೂರ ಎಂಚ ಪೂರ ಕಂತು ಕೊರಿಯರ್ ಬಂದು ಏನೋ ಒಂದು ದಿನ ಖುಷಿ ಒಂದಿರ್ತದೆ ಮಸ್ತ್ ಎನ್ನದೆ ಅಂಚ ಬೊಕ್ಕ ಯಾನ್ ದಾದ ಗಿಫ್ಟ್ ಕೊಡ್ತೆ ಬಂದೆ ನಾನು ಮೊಬೈಲ್ ಗಿಫ್ಟ್ ಕೊಡ್ತಿದ್ದೆ ಬೇಡ ಮೊಬೈಲ್ ಹಾಳಾದಿತ್ತು ಅಂಚ ಮೊಬೈಲ್ ಗಿಫ್ಟ್ ಕೊಡ್ತಿದ್ದೆ ಅಂಚ ಆತೆ ಉಪ್ಪು ಪಾಡ್ರೆಗ್ ಕ್ಯಾರೆಟ್ ಕನದೆ ಅವಿತ್ತೆ ಮಲ್ಪೊಡು ಇಂಕ್ ಉಪ್ಪು ಪಾಡ್ದಿನ ಕ್ಯಾರೆಟ್ ಮಸ್ತ್ ಇಷ್ಟ ಉನಸ್ ಮಲ್ಪರೆ ಪೂರ ಅವು ಎಂಚ ಮಲ್ಕೊಂಡು ಬಂದು ಯೂಟ್ಯೂಬ್ ತೂತೆ ಅವಿತ್ತೆ ಮಲ್ಪೆ ಎಂಚ ಮಲ್ಕೊಂಡು ಬಂದು ತೋಪವೆ ಫಸ್ಟ್ ಕ್ಯಾರೆಟ್ ಚೂಡಿ ಪೂರ ದಿತ್ತ ನೋಡು ಅಂತ ಬಕ್ಕವೇನು ಉದ್ದ ಉದ್ದ ಮಂತ್ ಕಟ್ ಮಾಡ್ಬೋದು ಕ್ಯಾರೆಟನ್ಲ ಕಾಯಿ ಮುಂಚಿನ್ಲ ಕಟ್ ಮಲ್ತದು ದಿಯೆ ನೀರು ಪಾಡೋಡು ಬೆಚ್ಚದಿವರೆಗೆ ನೀರು ಕೊದ್ದೊಂದು ಬರ್ನಾಗ ಚುರುಪು ಪಾಡೋಡು ಏನು ಕಲ್ಲುಪ್ಪು ಪಾಡಿನಿ ಉಪ್ಪು ಪಾಡ್ದೆ ಬೊಕ್ಕ ಒಂಚೂರು ವಿನೆಗರ್ ಪಾಡೋಡು ಚೂರು ಪಾಡೋದು ವಿನೆಗರ್ ಜಾಸ್ತಿ ಪಾಡ್ರೆ ಬಲ್ಲಿ ವಿನೆಗರ್ ಪಾಡ್ದೆ ಚೂರು ಕೊದ್ದೆವರು ಕೊದ್ದೆಗೆ ಬೊಕ್ಕ ಆಫ್ ಮಾಡ್ಕೊಡು ಜಾರಿಗೆ ಕ್ಯಾರೆಟ್ ಪೂರ ಪಾಡ್ಗ ಪೂರ ಪಾಡೋಡು ಜಾರ್ದಲ್ಲಿ ಏನು ಕಾಫಿದ ಒಂಜಿ ಜಾರ್ ಇತ್ತಂಡೆ ಅದೊಂದೇ ತಂದೆ ಬಾಟ್ಲು ಪ್ಲಾಸ್ಟಿಕ್ ಬಾಟ್ಲು ಪಾಡ್ರೆ ಬಲ್ಲಿ ಗ್ಲಾಸ್ ತೈಟೆ ಪಾಡೋದು ಪಂಡ ಬೆಚ್ಚ ನೀರು ಪಾಡ್ನತ್ತೆ ಐಕ್ ಇಟ್ಟಿತ್ತ ಬೆಚ್ಚ ಮಲ್ತಿನ ವಿನೆಗರ್ ಪಾಡ್ನ ನೀರು ಮಿಕ್ಸ್ ಪಾಡೋದು ಕರೆಕ್ಟ್ ಆಯ್ತು ನೀರು ಬಿದ್ದು ಕಾಯಿ ಮುಂಚಿಲ ಪಾಡೋದು ಮತ್ತೆ ಕಾಯಿ ಮುಂಚಿ ಪಂಡ ಒಂಚೂರು ಎಡ್ಡೆ ಪರಿಮಳ ಹಾಕ್ಕೊಂಡು ಒಂಚೂರು ಪಾಡ್ದು ಬಾಯಿ ಮುಚ್ಚಿ ಮಾಡಿ ಗಟ್ಟಿ ಬಾಯಿ ಮುಚ್ಚೋಡು ಬೆಚ್ಚೊಂಡು ತರಗೆ ಬೋರೆ ಬತ್ತೆ ಬಾ ಬೆಚ್ಚ ಪತ್ಪೆದ ಬಿತ್ತು ಪಾಡ್ರೆಗ್ ಮಣ್ಣು ಒಂಚೂರು ಗಟ್ಟಿ ಆದಿತ್ತು ನಾವೇನು ನೀರು ಪಾಡ್ದು ಒಂಚೂರು ಹದ ಮಲ್ಪನು ರೆಡ್ ಕಲರ್ದುಂಡು ಅವು ಅಲ್ಲಿ ಹೊಟ್ಟೆಲ್ ಬರ ಉಂಡು ಓಪನ್ ಮಾಡಲ ಚೂರು ಪೊಯ್ಯ ಪಾಡ್ತುಡ ಪೊಯ್ಯ ಬೊಕ್ಕ ಬೊಂಜ ಪಂಡ ಬಿತ್ತು ಮಾತ ಕಡೆಕ್ಲ ಸ್ಪ್ರೆಡ್ ಆಪುಂಡು ಐಕೋಸ್ಕರ ಐತೊಟ್ಟುಗು ಮಿಕ್ಸ್ ಮಲ್ಪುನು ಅವು ಲೈಟ್ ಪನ್ನೆ ಓಪನ್ ಮಾಡ್ಲ ಅನ್ ಸೈಡ್ ಪಾಡ್ರಿ ಮಕ್ಕೆಂಚ ಗೊಬ್ಬರ ಹಿರ್ಕೊಡು
ಎನ್ನ ಇನಿತ ವೀಡಿಯೋ ಇಡೆಗೆ ಎನ್ ಮಲ್ತೊಂದುಲ್ಲೆ ಎನ್ನ ವೀಡಿಯೋ ನಿಗಳಿಗೆ ಇಷ್ಟ ಆತಿತ್ತಂದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಒಕ್ಕ ಕಮೆಂಟ್ಸ್ ಮಲ್ಪಲೆ ಒಕ್ಕ ನೆನ್ಪುಡೊಂಜಿ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಥ್ಯಾಂಕ್ ಯು.